ಫ್ರೆಂಡ್ಸ್, ಮಾತೆರೆಗ್ಲ ನಿಕಲ್ನ ಅನುಪಮ್ ಮಲ್ಪುನ ಅರ್ತಿ ಬಿತ್ತಿದ ಸೊಲ್ಮೆಲು. ಇನಿ ಒಂಜಿ ಪೊಸ ವ್ಲೋಗ್ ಬೈದೆ. ಎನ್ನ ವ್ಲೋಗ್ ತೂಪುನ್ ದುಂಬು ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಅಂಚೆನೆ ಕೈತಲ್ ಬರ್ಪಿನ ಬೆಲ್ ಬಟನ್ ಒತ್ಲೆ. ಅಪಗ ಯಾನ್ ಮಲ್ತಿನ ವೀಡಿಯೋದ ನೋಟಿಫಿಕೇಶನ್ ನಿಕ್ಲೆಗ್ ತಿಕ್ಕೊಂಡು ಪಂಡ ಯಾನ್ ಪಾಡ್ನ ವ್ಲೋಗ್ ಅಪಗನೆ ನಿಕ್ಲೆಗ್ ತೂಯರ ಆಪುಂಡು. ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಇತ್ತೆ ಕಾಂಡೆ ಒಂಜಿ 7 ಗಂಟೆ ಆತನ. ಜೋಕುಲು ಪೂರ ಪಿದಾಡೊಂದುಲ್ಲ ಕಾಲೇಜ್ಗ್. ಎಂಕ್ಲೆಗ್ ನೆಕ್ಸ್ಟ್ ಕಂಪೌಂಡ್ ಡೇ ಹಾಸ್ಟೆಲ್ ಉಂಡತ್ತೆ, ಅಂಚಾದ್ ಜೋಕುಲೆನ್ ತೂಪುನಿ ಏಪಲ ಕಾಂಡೆ ಪೋನಗ. ಎಂಕುಲ್ಲ ಇತ್ತೆ ಊರುಗು ಪಿದಾಡೊಂದುಲ್ಲ. ಊರುಗು ಪೋಡು, ರಿಕ್ಷಾ ಉಂಡು, ಐಟೆ ಪೋಕ ಅಂದ್. ತೂಲೆ, ಕುಡ್ಲದ ರೈಲ್ವೆ ಸ್ಟೇಷನ್ ಬತ್ತುಂಡು. ಏಳರೆಗ್ ಟ್ರೈನ್ ಅಂದ್ ಪಂಡದು ಪಿದಾಡ್ದು ಪೋತೀನಿ. ಆಡೆ ಮುಟ್ಟುನಾಗ ಆ ಟ್ರೈನ್ ಪೋತುಂಡು. ಅಂಚಾದ್ ಆರಾಮಡೆ ಯಾನ್ ವೀಡಿಯೋ ಮಲ್ತೊಂತೆ. ಮೂಲು ತೂಲೆ, ಬೆಲ್ಲನ್ ಪೂರ ಮಾರೊಂದುಲ್ಲೆರ್. ಅವು ಖಾರದ ಬೆಲ್ಲ ಉಂಡು ತೂಲೆ, ಪೆಪ್ಪರ್ದ, ಅವೆನ್ ಪೂರ ಮೂಲು ಮಾರೊಂದುಲ್ಲೆರ್. ಅವೆನ್ಲ ತೂವೊಂದೇ ಪೋಯೆನ. ಪಂಡ ಕುಡ 9 ಗಂಟೆಗ್ ಟ್ರೈನ್ ಎಂಕ್. ಅಂಚಾದ್ ಅವ್ಲೆ ದಾದ ಮಲ್ಪುನು? ಒಂಜಿ ಕಡೆಟ್ ಬಡಲ ಆವೊಂತುಂಡು, ಬಲ್ತೊಂದು ಬೈದಿನತೆ. ಅಂಚಾದ್ ಅಂಚಾದ್ ರೈಲ್ವೆ ಸ್ಟೇಷನ್ ದೆ ಕುಲ್ದು ಪೂರ ತೂವೊಂತೆ, ಅವ್ಲೆ ವೀಡಿಯೋ ಪೂರ ಮಲ್ತೊಂತೆ. ತೂಲೆ, ಎಂಕಲ್ನ ಕುಡ್ಲದ ರೈಲ್ವೆ ಸ್ಟೇಷನ್ ಏತ್ ಇಂಪ್ರೂವ್ ಆತುಂಡತೆ. ಇತ್ತೆ ಮಸ್ತ್ ಟ್ರೈನ್ಲ ಉಂಡು. ದುಂಬು ಪೂರ ಆತಿತ್ತಿಜಿ. ಕಾಂಡೆ ಒಂಜಿ ಏಳರೆಗ್ ಟ್ರೈನ್ ಇತ್ತುಂಡ ಬೊಕ ಬಯ್ಯಗೆ ಟ್ರೈನ್ ಇತ್ತಿನಿ. ಇತ್ತೆ ಅಂಚತ್ತೆ. ಇತ್ತೆ ಏಳರೆಗ್ ಎಂಕ್ಲೆಗ್ ತತ್ತ್ ಪೋಂಡ 9 ಗಂಟೆಗ್ ಕೂಡ ಟ್ರೈನ್ ಉಂಡು, 11 ಗಂಟೆಗ್ ಕೂಡ ಉಂಡು. ಅಂಚಾದ್ ಪೋಡಿಗೆ ದಾಲ ಇಜ್ಜಿ, ಆರಾಮಡ್ ಪೋಲಿ. ನಿಕ್ಲೆಗ್ ರೈಲ್ವೆ ಸ್ಟೇಷನ್ ಪೂರ ತೂದು ಬೋರ್ ಆಪುಂಡಾಂದ್. ಇತ್ತೆ ಎಂಕಲ್ನ ಊರುಗ್ ಪೋಯಿ, ಅವ್ಲು ನಿಕ್ಲೆಗ್ ಖುಷಿ ಆವು ಎಂಕಲ್ನ ಊರುನ್ ತೂದು. ಎಂಕ್ಲ ಊರುಗ್ ಪೋಪುನು ಪಂಡ ಬಾರಿ ಖುಷಿ. ತೂಲೆ, ಟ್ರೈನ್ ಬತ್ತುಂಡು. ಬತ್ತುದು ಅವೆನ್ ಕ್ಲೀನ್ ಮಲ್ಪೊಡತ್ತೆ, ಅಂಚಾದ್ ಪೂರ ಬಾಕಿಲ್ ಪಾಡ್ದ್ ಕ್ಲೀನ್ ಮಲ್ತೆರ್. ಇತ್ತೆ ಉಲಾಯಿ ಪೋಯ ಎಂಕುಲು. ಆನಿ ರಶ್ಲ ಇತ್ತುಂಡು, ಓಣ ಮತ್ತೆ, ಅಂಚಾದ್. ಎಂಕ್ಲ್ನ ಇಲ್ಲದಾರೆಗ್ ಒಂಜಿ ಪೇಪರ್ ಕೊರ್ಂಡ ಆಂಡ್, ಓದೊಂದು ಕುಲ್ವೆರ್. ಯಾನಂಚ ಉಲಾಯಿ ಪೂರ ಟ್ರೈನ್ ದ ಸೀಟ್ ಪೂರ ಖಾಲಿ ಇತ್ತುಂಡತೆ, ಅಂಚಾದ್ ಅವ್ಲೇ ವೀಡಿಯೋ ಮಲ್ತೊಂತೆ. ಎಂಕುಲು ಬೇಗ ಪೋದಿತ್ತ ತೂಲೆ, ಅಂಚಾದ್ ಸೀಟ್ ಪೂರ ತಿಕ್ಕುದು ಆರಾಮಡ್ ಕುಲ್ಲಿಯಾನ್. ಇತ್ತೆ ಟ್ರೈನ್ ಪಿದಾಡುಂಡು. ತೂಲೆ, ಸ್ಟೇಷನ್ ಬುಡುಂಡು ಇತ್ತೆ. ಉಂದು ಮಾಕಾಳಿ ಪಡಪುದಲ್ಪ ಗೇಟ್ ಬುಡ್ದಿನ ಭಿಕ್ಷು ಲಕ್ಷ್ಮಣನಂದ ಹಾಲ್ ಉಂಡು ತೂಲೆ, ಅವ್ಲು. ಎನ್ ಯಾನ್ ದಾದ ತೂಪಾವನು, ಉಂದು ನಿಕ್ಲೆಗ್ ವ್ಲೋಗ್ ಮಲ್ಪುನು ಉಂದು ಆಲೋಚನೆ ಮಲ್ತೊಂತೆ. ಅಪಗ ಎಂಕ್ ಆಂಡ್, ಎಂಚಲ ಊರುಗ್ ಪೋವೊಂದುಲ್ಲ, ಅವ್ಲು ವ್ಲೋಗ್ ಮಲ್ಪುಗ ಅಂದ್. ಇತ್ತೆ ಕೇರಳ ಬತ್ತುಂಡು. ತೂನಗ ನಿಕ್ಲೆಗ್ ಗೊತ್ತಾವು, ಪೂರ ಪಚ್ಚೆ ಪಚ್ಚೆ ತೋಜುಂಡು ತೂಲೆ. ಕೇರಳನು ದೇವೆರ್ನ ನಾಡುಂದುಲ ಪನ್ಪೆರ್. ದಾದನ ಒಂಜಿ ಖುಷಿ ಆಪುಂಡು ಅವ್ಲು ಪೋನಗ. ತೂಲೆ, ನೀರ್ಲ ಏತ್ ಬ್ಲೂ ಬ್ಲೂ ಉಂಡತೆ. ಟ್ರೈನ್ಡ್ ಪೋಂಡ ಅವು ಪೂರ ತೋಜುಂಡು, ಖುಷಿ ಆಪುಂಡು. ಎಂಕ್ ಟ್ರೈನ್ಡ್ ಪೋಪುನು ಪಂಡ ಭಾರಿ ಇಷ್ಟ. ಪಂಡ ಬಸ್ಟ್ ಕಿರಿಕಿರಿ, ಬೊಕ ಸೆಕೆಲ, ಅಂಟುದು ಕುಲ್ಲೊಡು. ಐಡ್ದ್ ಆರಾಮಡು ನೆಟ್ಟ್ ಪೋಲಿ. ಇತ್ತೆ ಎಂಕಲ್ನ ಊರು ಬತ್ತುಂಡು ತೂಲೆ. ನಿಕುಲು ಒರ ಬೇಕಲ್ ಫೋರ್ಟುಗ್ ಬಲೆ. ಅವ್ಲು ಪಾರ್ಕ್ಲ ಉಂಡು, ಶೋಕುಂಡು, ಊರುಲ ಶೋಕುಂಡು. ಮೂಲು ಜಪ್ಪೊಡಿತ್ತುಂಡು, ಆಂಡ ಎಂಕ್ಲೆಗ್ ಜೋರು ಬಡ ಉಂತುಂಡು. ಅಂಚಾದ್ ಕುಡೊಂಜಿ ಸ್ಟೇಷನ್ದ್ ಜತ್ತುದು ಅವ್ಲು ಕಾಪಿ ಪೂರ ಪರ್ದ್ ಬರ್ಕ ಅಂದ್ ಕುಲ್ದ ಇತ್ತೆ. ತೂಲೆ, ಬತ್ತುಂಡು ಎಂಕಲ್ನ ಸ್ಟೇಷನ್ಲ. ನಿಕುಲು ಒರ ಬೇಕಲ್ ಫೋರ್ಟುಗ್ ಬಲೆ, ಖುಷಿ ಆಪುಂಡು ನಿಕ್ಲೆಗ್ಲ. ತೂಯೆರ್ಲ ಮಸ್ತ್ ಉಂಡು ಅವ್ಲು. ನೀರ್ಲ ತೂನಗ ಏರೆಗ್ ಖುಷಿ ಆಪುಜತೆ? ಅಂಚಾದ್ ಉಂದು ಪೂರ ಕಾಟೇಜ್ ಮಲ್ತಿನ ಅಕುಲು, ದಾದ ಮಲ್ತೆರಂದ್ ಗೊತ್ತಿಜ್ಜಿ. ಎಂಕ್ಲೆಗ್ಲ ಜಪ್ಪರೆ ಆಂಡ್. ಎಂಕ್ಲ್ನ ಸ್ಟೇಷನ್ಲ ಬತ್ತುಂಡು ಇತ್ತೆ. ಬೊಕ ಓಣ ಮತ್ತೆ, ಅಂಚಾದ್ ರಶ್ ಜಪ್ಪೆರ್ಲ. ಇತ್ತೆ ಜತ್ತುದು ಎಂಕಲ್ ಇತ್ತೆ ಪೋಂದೆ ಉಲ್ಲ ಹೋಟೆಲ್ಗ್. ಪಂಡ ಬಡ ಉಂತುಂಡು, 11 ಗಂಟೆ ಕರೀಂಡತೆ. ಅಂಚಾದ್ ರೋಡ್ ತೂಲೆ, ಪೂರ ಮಾರೊಂದುಲ್ಲೆರ್, ಓಣ ಮತ್ತೆ, ಅಂಚಾದ್. ಹೋಟೆಲ್ ದೋಸೆ ಪೂರ ತಿಂಡ, ದೋಸೆ ಎಲ್ಲ ಚಾಲ. ಕುಡ ನಡತೊಂದೆ ಬರೊಂತ. ತೂಲೆ, ಪೂರಾ ರೋಡ್ ರಶ್. ಎಂಚಲ ಮಲ್ತುದು ಅಲ್ತುರ್ದು ಬಸ್ಟ್ ಎಂಕಲ್ ಇತ್ತೆ ಎಂಕಲ್ನ ಊರುಗ್ ಬತ್ತ. ಎಂಕಲ್ನ ಊರು ಮಲ್ಲಿಗೆ ಮಾಡು ಪಂಡುದು. ತೂಲೆ, ಉಂದುವೆ. ಮೂಲು ನಡತೊಂದು ಒಂಚೂರು ಪೋಯೆರುಂಡು, ಒಂಜಿ 2 ನಿಮಿಷ. ಎಂಕ್ ಎಂಕಲ್ನ ಊರುಗ್ ಬರ್ಪುನ ಪಂಡ ಬಾರಿ ಖುಷಿ. ಪೂರೆರೆಗ್ಲ ಅಂಚನೆ ಆದುಪ್ಪು, ಆಂಡ ಎಂಕ್ ದಾದನ ಏತ್ ಸರಿ ಬತ್ತುಂಡಲ ಅವು ಬೇಜಾರಂದ್ ಆಪುಜಿ. ಮೈಂಡ್ಲ ಕೂಲ್ ಆಪುಂಡು. ದಾದ ಟೆನ್ಷನ್ ಇತ್ತುಂಡಲ ಅವ್ಲೆ ಮರತ್ ಪೋಪುಂಡು. ಬೊಕ ಪಿದಾಯಿ ಬತ್ತಿ ಬೊಕ್ಕನೆ ನೆನಪಾಪುಂಡು. ಉಂದು ಚಿತ್ತಾರಿ ಸುದೆ ಪಂಡುದು. ಇತ್ತೆ ಎಂಕುಲು ರೋಡುಡೇ ಪೋವೊಂದುಲ್ಲ. ತೂಲೆ, ಮೂಲು ದಾದನ ಮೀನ್ ನಾಡೊಂದುಲ್ಲೆರ್, ಎಲ್ಯ ಎಲ್ಯ ಮೀನುನು. ದುಂಬು ಎಂಕುಲು ನೀರುಡೆ ಪೋವೊಡಿತ್ತುಂಡು. ಇತ್ತೆ ರೋಡ್ ಪೂರ ಆತುಂಡು. ಇತ್ತೆ ಆತ್ ಎಡ್ಡೆ ತೋಜಿ. ಪಂಡ ಏಪ ತೂಂಡಲ ವೆಹಿಕಲ್ ಪೋವೊಂದೇ ಉಪ್ಪುಂಡು. ತೂಲೆ, ಮೂಲು ಬಲೆನ್ ಸರಿ ಮಲ್ತೊಂದುಲ್ಲೆರ್. ಮೊಕುಲು ಏಪಲ ಮೂಲು ಮೀನ್ ಪತ್ತುವೆರ್. ಇತ್ತೆ ಕೇಂಡೆ ಯಾನ್, ದಾಯೆಗ್ ಬಲೆ ಸರಿ ಮಲ್ಪುನು ಪಂಡುದು. ಐಕ್ ಎಲ್ಲೆ ಮೀನ್ ಪತ್ತೆರೆಗ್ ಇನಿಯೇ ರೆಡಿ ಮಲ್ಪುನ್ಗೆ ಅಕುಲು. ತೂಲೆ, ಪೂರೆರ್ಲ ಉಲ್ಲೆರ್. ಅಕುಲು ಹುಣಸೂರ್ದಕುಲ್ಗೆ. ಅವಲೊಂಜಿ ಜಾಗ ಉಂಡು ಪಂಚಾಯತ್ದ ಅವ್ಲು ಮುಕುಲ್ನ ಪೂರ ಬಲೆ ತೆಪ್ಪ ಪೂರ ಉಂಡು. ಅವಲೇ ಟೆಂಟ್ ಪಾಡ್ದು ಕುಲ್ದೆರ್ ಕೇನ್ನಗ ಪಂಡೇರು ಮಸ್ತ್ ಮೀನು ತಿಕ್ಕುಂಡುಗೆ ಆಪುಂಡು ಜೀವನ ಸಾಗ್ಸಾಯರ ಅಂದ್. ತುಲೆ ಜೆಂಜಿ ಪತ್ತುದಿನಿ ಏತ್ ಮಲ್ಲ ಮಲ್ಲ ಒಂಜಿ ಬಕೆಟ್ ಫುಲ್ ಇತ್ತುಂಡು. ಯಾನ್ ಆಯಡ ಪಂಡೆ ಒಂಚೂರು ಮಿತ್ತ್ ಮಲ್ಪೊಂದು ತುಲೆ ಬಕೆಟ್ ಅವ್ಲ ಜೀವ ಇತ್ತುಂಡು ಬಲ್ಪುಂಡು. ಕೆಜಿಗ್ 250 ಅಂದ್ ಪಂಡೇರು ಪೂರ ದೆತೊನೊಂದು ಪೋಪೆರ್ಗೆ ಏಪಲ. ತುಲೆ ತುಲೆ ಕೈ ಪಾಡ್ರೆ ಆಪುಜಿ ಚುಚ್ಚುಂಡು. ಪೋನಗ ಸಾದಿನ್ ತಿಕ್ಕಿನೇ ಮೊಕುಲು ಜೆಂಜಿ ಲಲೆ ಕೈ ಪತ್ತುಂಡು. ಉಂದೆನ್ ಕಲ್ಲ ಜೆಂಜಿ ಪನ್ಪುನು ಪಂಡ ಟೇಸ್ಟಿಗೆ ಮಸ್ತ್ ಬೊಕ ರಬ್ಬರ್ ಬ್ಯಾಂಡ್ ಪೂರ ಪಾಡ್ವೆರ್ ಅಕುಲೆ ಅವು ಬಲಿಪುಂಡತೆ ಅಂಚಾದ್. ಉಂದು ತೆಪ್ಪ ಅಕುಲು ಮೀನ್ ಪತ್ರೆ ಯೂಸ್ ಮಲ್ಪುನು ನೆಟ್ಟೆ ಪತ್ತುನು ಅಕುಲು. ತುಲೆ ಪೂರೆರ್ಲಾ ಉಲ್ಲೆರ್ ಮೂಲೆ ಬಲೆನ್ ಸರಿ ಮಲ್ತೊಂದುಲ್ಲೆರ್. ಎಂಕ್ ಇಡೆ ಪತ್ತುಂಡ ದಾಲ ಟೆನ್ಷನ್ ಇಜ್ಜಿ, ಮೈಂಡ್ ಫ್ರೆಶ್ ಆಪುಂಡು ಬೊಕ ಪಾತೆರ್ರೆನೆ ಬರ್ಪುಜಿ. ಅಂಚಾದ್ ನಿಕ್ಲೆಡ ದಾದ ಪಾತೆರೊಡು ದಾದ ಪನೊಡು ಇಂದು ಗೊತ್ತಾಪುಜಿ. ನಿಕುಲ್ಲ ತೂವೊಂದೆ ಪೋಲೆ ಉಂದು ಪೂರ ಜಾಗೆನ್ ತುಲೆ ಉಂದು ಇಲ್ಲ್ ಅಂಚಿದ ಮೇಟ್ ಮಸ್ತ್ ಜಾಗ ಉಂಡು ಬೊಕ ನೀರುಂಡು ಅವ್ವೇ ಖುಷಿ ಆಪುಂಡು ತೋಜೊಡು. ಇತ್ತೆ ಯಾನ್ ದುಂಬು ಪೋವೊಂದುಲ್ಲೆ ಪಂಡ ಅವ್ಲೊಂಜಿ ದೇವಸ್ಥಾನ ಉಂಡು ಅಡೆ ಪೋಯಿಂದ್ ಎನ್ನಿನಿ ಬೊಕ ಒರ್ತಿ ಪೋನಗ ಪೋಡಿಗೆ ಆಂಡ್ ಅಂಚಾದ್ ಅವ್ಲೇ ಉಂತುದು ಈ ತಾರಾಯಿದ ಮರಲ ನೀರ್ದಲ ವೀಡಿಯೋ ಮಲ್ತೆ. ತುಲೆ ಅವ್ಲು ಓಲ್ ತೂಂಡಲ ನಿಕ್ಲೆಗ್ ತಾರಾಯಿದ ಮರನೇ ತೋಜುನು ಬೊಕ ನೀರ್ಲ ಆತೆ ಉಪ್ಪುನು. ಆಂಡಲ ದಾದನ ಖುಷಿ ಉಂದು ಎಂಕಲ್ನ ಬಟ್ರ್ನ ಇಲ್ಲದ ಬಿಂಬುಲಿದ ಮರ. ತುಲೆ ಟ್ರೈನ್ ಪೋಪುನ್ಲ ಅವ್ಲೇ ತೋಜುಂಡು. ಒಟ್ರಾಸಿ ಪನ್ಪುನಾಂಡ ಒಂದೊಂಜಿ ಹಳ್ಳಿ ವ್ಲೋಗ್ ನಿಕ್ಲೆಗ್ಲ ಉಂದು ಇಷ್ಟ ಆಪುಂಡು ಉಂದು ಎನ್ನೊನ್ವೆ. ತುಲೆ ಉಂದು ಇಲ್ಲ್ ತೋಜೊಂದುಂಡು. ಅಂಚೆನೆ ಅವ್ಲು ಜಾಗಲ ಮಸ್ತ್ ಉಂಡು ಅವೆನ್ ತೂದೇ ತೋಜೊಡು ಎಂಕ್ಲೆಗ್ ಮಸ್ತ್ ಖುಷಿ ಆಪುಂಡು. ಪಂಡ ಮೂಲು ಕೈತಲ್ ಕೈತಲ್ ಇಲ್ಲ್ ತೂದು ಅವ್ಲು ಮಸ್ತ್ ಮಸ್ತ್ ಜಾಗ ತೂನಗ ಮಾತೆರೆಗ್ಲ ಖುಷಿ ಆಪುನೆ. ಬೊಕ ಫೋಟೋಗ್ ಪೂರ ಶೋಕ್ ಬರ್ಪುಂಡು. ಅವು ತುಲೆ ಗ್ರೀನ್ಲ ಬೊಕ ಮಿತ್ತ್ಲ ಬ್ಲೂ ದಾದನ ಆಕಾಶ ಪೂರ ಕ್ಲೀನ್ ಉಂಡು ಬರ್ಸಲ ಇಜ್ಜಿ ಈ ಸರಿ ಕಡಿಮೆ ಬರ್ಸತೆ ಅಂಚಾದ್. ನೀರ್ ತೂಲೆ ಏತ್ ಕ್ಲೀನ್ ಉಂಡು ಗಾಳಿಲ ಉಂಡು ಎಡ್ಡೆ ಗಾಳಿ ಬರೊಂದುಂಡು ಮೂಲು. ಅಂಚೆನೆ ಕೂಡ ಇಂಚಿಂದ ಜಾಗ ಪೂರ ಎಂಕ್ಲೆಗ್ ಮಲ್ಪೆರೆ ಆಪುಂಡ ಇಜ್ಜ ಗೊತ್ತಿಜ್ಜಿ ಆಂಡ ಉಂದೆನ್ ಒರಿಪಾವೊಡು ಆತೆ ಪನ್ಪುನು ಯಾನ್. ಎಂಕ್ ಕಮೆಂಟ್ ಪಾಡ್ಲೆ. ಹಾಯ್ ಫ್ರೆಂಡ್ಸ್, ಮಾತೆರೆಗ್ಲ ನಿಕಲ್ನ ಅನುಪಮ ಮಲ್ಪುನ ಆರ್ತಿ ಬಿಡ್ತಿದ್ದ ಸೋಲ್ಮೇಲು. ಇನಿ ಯಾನ ಮಲ್ಲಿಗೆ ಮಾಡೋದು ಬೈದೆ ಒಂದು ಎಂಕಲ್ನ ಊರು ಪಂಡ ಎಂಕಲ್ನ ಇಲ್ಲ್ ತುಲೆ ಅಂಚಿದ ಮೇಟ್ ಪೂರ ತೋಜೊಂದುಂಡು. ಗಾಳಿ ಉಂಡು ಎಡ್ಡೆ ತುಲೆ ವ್ಯೂಸ್ ಪೂರ ಮಸ್ತ್ ಶೋಕುಂಡು. ಪಿರವುದ ಬೇಟ ಚಿತ್ತಾರಿ ಸುದೆಲ ಉಂಡು. ಮಲ್ಲಿಗೆ ಮಾಡ್ದ ಇಲ್ಲನ್ ಪೂರ ತೂಯರತ ಇತ್ತೆ ಯಾನ್ ಪನ್ಪುರ್ ಪಂಡ ಉಂದು ಎನ್ನ ಪೊಸ ಚಾನಲ್ ನಿಮ್ಮ ಅನುಪಮ ಪಂಡದ್ ತುಳುಟೆ ಉಂಡು. ಅಂಚಾದ್ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಸಬ್ಸ್ಕ್ರೈಬ್ ಮಲ್ತ್ಂಡ ನಿಕ್ಲೆಗ್ ದಾಲ ತೊಂದರೆ ಇಜ್ಜಿ. ಪಂಡ ನಿಕ್ಲೆಗ್ ನೋಟಿಫಿಕೇಷನ್ ಬರ್ಪುಂಡು. ನಿಕ್ಲೆಗ್ ಇಷ್ಟ ಆಂಡ ತೂಲೆ ಆಂಡ ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಎಂಕಲ ಹೆಲ್ಪ್ ಆಪುಂಡು. ನಿಕಲ್ನ ಫ್ರೆಂಡ್ಸ್ಗ್ ರಿಲೇಟಿವ್ಸ್ಗ್ ಪೂರ ಈ ವ್ಲೋಗ್ನು ಶೇರ್ ಮಲ್ಪುಲೆ. ಅಂಚೆನೆ ಲೈಕ್ ಕೊರ್ಲೆ ಕಮೆಂಟ್ ಪಾಡ್ರೆ ಮರಪುಜಿ. ಮೂಲೊಂಜಿ ಕೈತಲ್ ದೇವಸ್ಥಾನಲ ಉಂಡು ಆಂಡ ಅಡೆ ಪೋಪುನಾಂಡ ಬೋಟುಡೆ ಪೋಡು ನಡತೊಂದು ಪೂರ ಪೋಯೆರೆ ಆಪುಜಿ ನೀರ್ಡೆ ನೀರು ಕಡತುದೆ ಪೋಡು. ಅವು ಶುಕ್ರವಾರ ಆ ದೇವಸ್ಥಾನಡ್ ಮಸ್ತ್ ಗೌಜಿ ಪೂರ ಉಪ್ಪುಂಡು. ಮೂಲು ಕೈತಲೆ ಅವೆನ್ ಯಾನ್ ಕುಡ ಒಂದ್ಸರಿ ತೂಪಾವೆ ನಿಕ್ಲೆಗ್ ಪೂರ. ಪಂಡ ನೀರು ಪಂಡ ಎಂಕ್ ಒಂಚೂರು ಪೋಡಿಗೆ ಜಾಸ್ತಿ ಅಂಚಾದ್ ತೂಲೆ ಇತ್ತೆ ತೂಪಾವೊಂದುಲ್ಲೆ ಇಲ್ಲದ ಎದುರೇ ಅಕುಲು ಬಲೆನ್ ನೇಯೊಂದುಲ್ಲೆರ್. ತುಲೆ ಯಾನ್ ಇತ್ತೆ ಪಿದಡ್ದೆ ಪೋಂದೆ ಉಲ್ಲೆ. ಇತ್ತೆ ದಾಮರ್ ರೋಡ್ ಪೂರ ಆತುಂಡು ವೆಹಿಕಲ್ ಪೂರ ಪೋಂದೆ ಉಂಡು ಇಲ್ಲಿ. ಯಾನ್ ಮದ್ಮೆ ಆದ್ ಬನ್ನಗ ಮೂಲು ರೋಡ್ ಪೂರ ದಾಲ ಇತ್ತಿಜಿ ನೀರೇ ಇತ್ತಿನಿ ಪೂರ. ಇತ್ತೆ ಮಣ್ಣು ಪೂರ ಪಾಡ್ದ್ ಬಂದ್ ಮಲ್ತ್ದೆರ್ ರೋಡ್ ಮಲ್ತ್ದೆರ್. ದುಂಬು ಬಜ್ಜೆದ ದಂಬೆ ತುಲೆ ಐಟ್ ಎಂಕುಲು ರೋಡ್ ಕ್ರಾಸ್ ಆಯೆರೆ ಇತ್ತಿನಿ ಮೂಲೆ. ಇತ್ತೆಲ ಉಂಡು ಅವು ಆಂಡ ಎಂಕುಲು ರೋಡುಡೇ ಪೋಂದು ಉಲ್ಲ ಇತ್ತೆ. ಎನ್ನ ಈ ವ್ಲೋಗುನ್ ತೂಯರತ್ತ ನಿಕ್ಲೆಗ್ ದಾದ ಎನ್ನುಂಡಂದು ಲೈಕ್ ಮಲ್ಪಲೆ, ಕಮೆಂಟ್ ಪಾಡ್ಲೆ, ಅಂಚೆನೆ ಪೂರೆರೆಗ್ಲ ನಿಕುಲು ಶೇರ್ ಮಲ್ಪಲೆ. ಇತ್ತೆ ಆನ್ ಪೋಂದುಲ್ಲೆ ಪಂಡ ರೈಲ್ವೆ ಸ್ಟೇಷನ್ಗ್ 5 ಗಂಟೆ ಟ್ರೈನ್ ಉಂಡು. ಉಂದು ಎಂಕಲ್ನ ಬೇಕಲ್ ಫೋರ್ಟುದ ರೈಲ್ವೆ ಸ್ಟೇಷನ್. ಇತ್ತೆ ಟ್ರೈನ್ ಬರ್ಯೆರ ಆಂಡ್ ಇತ್ತೆ. ಈ ವ್ಲೋಗುನು ಯಾನ್ ಇಡೇನೆ ಮುಗಿಪಾವೆ. ಕುಡೊಂಜಿ ಪೊಸ ವ್ಲೋಗುಡು ನಿಕ್ಲೆನ್ ತಿಕ್ಕುವೆ. ತೂಯಿನೇಕ್ ಮಸ್ತ್ thanks. ಸೊಲ್ಮೆಲು.